ನಮ್ಮ ತೋಟುಡಿನಿ ಕಂಗಲೆಗೆ ಮೊದಲು ಬಿಡ್ಪಾಯ ಅದಕ್ಕೆ ತುಲೆ ಒಂದೊಂದು ಕಂಪೆನಿದ ಸಾವಯವ ಗೊಬ್ಬರ ಬಂತು ಕೆಲವೊಂದೇನು ಮಿಕ್ಸ್ ಮಾಡ್ತದೆ ಪಾಡೊಂದಿಲ್ಲ ಒಂದು 32 ಕಂಗದ ಗಿಡ ಉಂಟು 32 ಕಂಗದ ಗಿಡಕ್ಕೂ ಈ ಗೊಬ್ಬರವನ್ನು ಮಿಕ್ಸ್ ಮಾಡ್ತಾ ಪಾಡೊಂದಿಲ್ಲ ದೊರಕಲೆ ಒಂದು ಫಸಲ್ ಬರ್ಪಿನ ಗೊಬ್ಬರ ಐಕ್ ಪುರಿ ಪತ್ತೊಂದಿನಂಚಿನ ರೆಡ್ ಐಟಮ್ ಕೊಡ್ತಾರೆ ತುಲೆ ಒಂಚೂರು ಇಂಚು ಮಿತ್ತು ತೋಜಾಲೆ ಆಯ್ತು ಪ್ಯಾಕೆಟ್ ಇಂಚು ತಿರ್ಗಾದ ಪತ್ತಲೆ ಐಕ್ ಪುರಿ ಪತ್ತೊಂದಿನಂಚಿನ ಪೌಡ್ರು ಐಕ್ ಕೂಡ ಒಂಜಿ ಲಿಕ್ವಿಡ್ ಕೊಡ್ತಾರೆ ತುಲೆ ಒಂದು ಲಿಕ್ವಿಡ್ ಐಕೆ ಮಿಕ್ಸ್ ಮಾಡ್ತದೆ ಪಾಡ್ರೆ ಕಂಡೆ ಪುರಿ ಇತ್ತಂಡ ಅತಂಡ ಹಿರೇಟು ಪುರಿ ಇತ್ತಂಡಲ್ಲ ಪೋಪುಣ ಬಂದ್ಪೇರೆ ಹಾಕೊಂಡು ನಮ್ಮ ಈ ಸಾರಿ ಗಿಡಕ್ಕೂ ಗೊಬ್ಬರ ಪಾಡಿನ ಬದಲಿಗೆ ಒಂದೇನು ಪಾಡೊಂದಿಲ್ಲ ದಿಪ್ಲೆ ಆಯ್ತು ಪಾಡ್ಲೆ ಓಪನ್ ಮಾಡ್ತಾ ಆಯ್ತು ಪಾಡ್ಲೆ ಸಮ ಪುಡಿ ಅವಡು ಮಾತ್ರ ಆಯ್ತಾ ಪುದರ್ತುಲೆ ಗ್ರೀನ್ ಮೌಸ್ ಲಿಕ್ವಿಡ್ ಅವೇನಾಯ್ಕೆ ಪಾಡ್ರೆ ಉಂಡು ಈತ ಪಾಡ್ದು ಮಿಕ್ಸ್ ಮಲ್ಪತ್ತುಲೆ ಪಾಡ್ಲೆ ಓಟೆ ಮಾತು ಆಯ್ತಾ ಬಾಯಿ ದೆಪ್ಪರ ಬರ್ಪಿಸತೆ ಕೈ ಜಾಗ್ರತೆ ಹಾಂ ಓಟೆ ಮಲ್ಪೆ ಇಂದೊಂದು ಕೈಟೆ ಮಿಕ್ಸ್ ಮಲ್ಪೊಲಿ ಕೆಮಿಕಲ್ ಕೈಗೆ ದಾಲ ಪೆಟ್ಟಿಜ್ಜಿ ಬಂತೇನೆ ಅದನ್ನು ಸರಿಯಾದ ಮಿಕ್ಸ್ ಮಲ್ಪಲೆ ಕಿರ್ನ ಪುದಾರ ಇಂಚ ಬಂಡಾರ ಹಾಂ ವಸಂತ್ ಶೆಟ್ರು ದೊಂಡ್ರೆ ಅಂಗಡಿ ಅದೇ ಕಡ್ತಾಲ ದೊಂಡ್ರೆ ಅಂಗಡಿ ಕಡ್ತಾಲ ಈ ಸಾರಿ ನಾಗರಾಜರ್ ವಸಂತ್ ಶೆಟ್ರಲ್ಲಿ ತೊಂಬೋದಿನಿ ಮುದಲ್ ಪಾಡ್ಪಾರೆ ಇತ್ತ ಕಂಗದ ತೋಟ ತೋಜಾವೆ ನಿಕ್ಲೆ ಮುದಲ್ ಪಾಡ್ನಾಗ ಮುದಲ್ ಬುಡ್ಪದಾತನು ಯಾರು ಪತ್ತೊಂದು ಪೋಯಾರು ಪಾಡ್ರೆ ಕಡೆಗೆ ಹಾಂ ಒಂಜಿ ಪುಂಡಿ ಹಾಂ ಆತು ಯಾವಳು ಒಂಜಿ ಸೇರೆ ಹಾಂ ಆತೆ ಪಾಡ್ರೆ ಅವರಿಂದ ಬಕ್ಕ ಪಾಲು ಮಾತು ಪಾಡ್ಗ ಹ್ಞೂ ಆತು ಜಾಸ್ತಿ ಅವ ಬರುವಾತ ವಾ ಏನ ಮಗ ಮತ್ತೆ ಮಗ ಒಂಚೂರು ಆರು ಒಂದೆಟ್ಟು ತೋಟಕ್ಕೆ ಪಾಡೊಂದಿಲ್ಲ ಯಾರು ಇಜ್ಜಿಜ್ಜಿ ಒಂದು ಏನ ಯೂಟ್ಯೂಬ್ ಚಾನಲ್ ಉಂಟು ಪಾಡ್ರಿ ಆಯ್ತು ಪಾಡ್ರಿ ಪೂರೈಕ್ಲ ಒಂಜಿ ಪುಡ್ಡಿ ಪಾಡ್ರೆ ತುಲೆ ಪಾಡೊಂದಿಲ್ಲ ಯಾರು ನಾನು ಆಯ್ತ ಮೇಲೆ ಗೊಂತೆ ತಪ್ಪು ಪಡೆದು ಬಿಡ್ತೀನಿ ಮಣ್ಣು ಪಾಡ್ರೆ ಹೆಚ್ಚು ಇತ್ತೆ ತೋಟದ ಒಂತೆ ಪಜೀರ್ ಕೆತ್ತೋಡತ್ತೆ ಮೇರೆ ಪಜೀರ್ ಪೋಡು ಮೇಲೆ ಹಾಂ ಹಾಂ ಒಂದು ಮೊದಲು ಬುಡಪಾಯಿ ಬೊಕ್ಕ ಮಂಚ ಮಲ್ಪಡೊಂದಿದ್ದಿಲ್ಲ ಹ್ಞೂ ಐತ ಒಂಜಿ ಮಣ್ಣು ದೆತ್ತಿ ಜಾತೆ
ದೈತ ಮಣ್ಣು ಬೂರ್ದಿನ ಆಯ್ತಾ ಬರ್ಸೋದು ಇಜ್ಜಿ ಉಲಾಯಿ ಉಂಟವು ಅವು ಬರ್ಸೋಗು ಯಾನು ಸೈಡ್ ಪಾಡ್ದ ಮಣ್ಣು ದೂರಿನೇ ಅವು ಆಯ್ತು ಅಂತ ಬಿಡ್ಪಾಗ ಒಂದು ವಿಟ್ಲ ಅಲ್ಲ ಇಂಚಿದ ಮಂಗಳ ವಿಟ್ಲಡ್ ಪಸಲ್ ಬರ ತೋರ್ಸ ಬೋಡ ಅಪ್ಪನು ಅಂದ ಅಂಡ ಎನ್ನ ವಿಟ್ಲಡ್ ಪಸಲ್ పోతుండు ಎನ್ನ 3 ವರ್ಷದ ದೈ ಅಲ್ಲ ಐಟು ಒಂಜಿ ಐಟು ಪಸಲ್ పోతుండు ಅಲ್ಲ ಐಟು ಹಾಂ ಪಾಡ್ಯಾರಲ್ಲ ಆತೆಯ ಪಾಡ್ರೆ ನಾನು ತಪ್ಪು ಪಡೆದು ಬುಂಡ ಅನ್ಬೋದು ಅವು ಸೈತವ ಪೋಯ್ ತಪ್ಪು ಕುರಿದಿತ್ತೆ ಬೆಚ್ಚ ಅಂದ ಒಂದು 3 ವರ್ಷ ಆಡದಿದೆ ಬರ್ತಿ 3 ವರ್ಷ ಆಡಿಯ ಹೋಯ್ನ ಜೂನ್ ನಡ್ತೀನಿ ಈ ಜೂನ್ಗೆಲ್ಲ 3 ವರ್ಷ ಆಡಿ ಅಲ್ಲ ನೆಟ್ಟು ಪಿಂಗಾರ ಹಾಕ್ತೀನಿ ತೂತನ ಪಿಂಗಾರ ನಾಗು ಪಿಂಗಾರ ಅವು ಹಿಡ್ದು ಮುಂಜಿ ಮಲ್ಲ ಎಡ್ಡೆ ಪಿಂಗಾರ ಆದಿತ್ತೇನೆ ದೇವಸ್ಥಾನ ಕೊಡ್ತೇನೆ ಗೊಬ್ಬರ ಬಾಡಲು ಹಾಕ್ತೀನಿ ಒಂದು ನಾನು ತೋಟ ನಮ್ಮನ ಒಂದು ಪೂರೈತ ಕಡ್ಪಾರೆ ಉಂಟು ಪೂತ ಗಿಡಕ್ಲೇನು ಪೂರ ಕಡ್ತದ್ದು ಸಪಾಯಿ ಮಾಲ್ಪಾರೆ ಉಂಟು ಇತ್ತ ಇಂದಿತ್ತ ಬುಡ್ತನಾತು ಪೂತ ಗಿಡಕ್ಕಲ್ಲ ಇನ್ನಕ್ಲೆ ಪರ ಕಡ್ತದ್ದು ಐತ ಮುದಲಿಗೆ ಪಾಡ್ಲಿ ಒಂದು ಮಾದ ಕಡ್ಪಾರೆ ಉಂಡಿತ್ತ ಒಂದು ಸೂರ್ಯಕಾಂತಿ ಪೂತ ಗಿಡ ಭಾರಿ ಮಲ್ಲ ಬುಲೆದನಿ ಇತ್ತ ಪೂರ ಸಪಾಯಿ ಮಲ್ಪೆ ತುಲೆ ಇತ್ತ ತುಲೆ ಬೇಲ ಆಯ್ನವೆನ್ ತೋಜವೆ ತುಲೆ ಪೂರ ಫಿನಿಶ್ ಆಂಡ್ ಪಜಿರ್ ಮಾತ ಕೆತ್ತಿಯಾರು ಮುದಲ್ ಪಾಡಿಯಾರು ಅವನ್ ಬತ್ತಿನ ತುಲೆ ಬೇಲದಕ್ಲುಲ್ಲೇರು ಅವ್ರು ತೋಜಾವೆ ತುಲೆ ವಸಂತಣ್ಣನ ಬೇಲೆ ತುಲೆ ಭಯಂಕರ ಫಿನಿಶ್ ನಾಗುಡ ಪಂಡಾಡ ತೋಟದ ಬೇಲೆಗೆ ವಸಂತಣ್ಣಲ್ಲೇ ತೊಂಬರ್ಪೇರು ಬಾರ್ಲಾಕಿ ಬೇಲೆ ಮಲ್ಪಾರು ವಸಂತ ಶೆಟ್ರು ಬಾರ್ಲಾಕಿ ಬೇಲೆ ಕಡ್ತಲ ಸಿರಿಬೈಲು ತೋಟದ ಬೇಲೆ ತನ್ನ ಬಂಡ್ಲೆ ಪಾಟ ಮಂತು ಕೊರ್ಪೇರು ಕಾಡೆ ಬೋದೇರು ಒಂಜಿ ಗಳಿಗೆದೊಲೆ ಬೇಲೆ ಮಲ್ತು ದಕ್ಕಿರು ತುಲೆ ಒಂದು ನಮನ ನಾಗರಾಜ್ ಬೇಲೆ ಆಂಡ್ ಫಿನಿಶಿಂಗ್ ಆಂಡ್ ಒಂದು ಮಂಗಳ ದೈಕುಲು ಪೂರ ಹೆಚ್ಚಾದ ನೆಟ್ಟು ಒಂಜಿ 4-5 ಬಿಟ್ಲ ಉಂಡು ಎಕಡೆ ತೋಜ ಆಯ್ತು ತುಲೆ ಐಟು ಒಂಜಿ ಪಸಲ್ ಬೋದು 3ನೇ ವರ್ಷ ಒಂದು ಜೂನ್ಗೆ ಮೊರಣಿ ಈ ಜೂನ್ಗೂ 5 ತಾರೀಕಿಗೆ 3 ವರ್ಷ ಅಂಡಿ 5 ತಾರೀಕು 3 ವರ್ಷ ದಿನಕ್ಕೆ 20 ದಿನ ಮುಟ್ಟ ಅಂಡಿ ಒಂದು ಮಂಗಳ ಅಂತ ಎಲ್ಲೇನೆ ಉಂಟು ಒಂದು 12 ತಿಂಗಳದ ಕುಂದುರಿ ಎನ್ನ ತೋಟೋಡು ಜಾಗಿಜ್ಜಿ ಕೈತಲ್ ನಡ್ತೀನಿ ನೆಟ್ಟು ನಾನು ಅದೋಟು ಪಿಂಗಾರ ಬಿಡ್ರೆ ಆತಂಡು ಅದೋಟು ಉಲಾಯಿ ಪಿಂಗಾರ ಉಂಡು ತೋಜೋಡು ಮತ್ತೆ ಮಲ್ಲೆ ಉಂಡು ಬಂಜಿ ಕೆಲವುದ ತಾನೇ ಉಂಡು ಬಂಜಿ ಮಲ್ಲೆ ಎತ್ತಂಡ ತಾನೇ ಉಂಡು ಒಂದು ಲೆಕ್ಕ ನಾಗೋ ಈಗ ಅವಳು ಪಪ್ಪಾಯಿ ಉಂಡಿಯಾ ಪರಂದು ಪಪ್ಪಾಯಿ ಕೊಯ್ಪನ ಇಜ್ಜಿ ಮೂಲೆ ಉಂಡು ತಿರ್ತೆ ಉಂಡಲ್ಲ ಆಯ್ತು ಅಲ್ಲ ಅವಳು ತೋಜುನು ಅಂದು ಕೊಟ್ಟುಂಡ ತಿರ್ತುಪುರನ ತುಂಡಾಪುಡು ಅಲ್ಲ ಅವನು ಒಂಜಿ ಸ್ಟೆಪ್ ಮಿತ್ತು ಪೋಯಡ ಯಾವು ಪರಂದದನ್ನೆಲ್ಲ ಆಯ್ಕೊಂಡು ಕೈಟ್ ವಸಂತಣ್ಣ ಕ್ಯಾಚ್ ಬರ್ತವಡು ಮಾತ್ರ ಆಯ್ಸ ಹಾಕೊಡ್ಚಿ ಮಿನಿ ತಿರ್ತು ಮೆಲ್ಲ ಬಾಯಿ ಓ ಕಟ್ಬಲ್ಪ್ಲೆ ಭಾರಿ ಲಾಯ್ಕ್ ಬೊಪ್ಪಾಯಿ ನಮ್ಮ ತೋಟಡ ಆಯ್ನ ಬೊಪ್ಪಾಯಿ ತೊಲೆ ಇತ್ತೆ ಕಟ್ಬಲ್ಪ್ಲೆ ವಸಂತಣ್ಣ ಚೂಲಿಗೆ ಪೊಡುಜ್ಜಿ ಕಟ್ಬಲ್ಪ್ಲೆ ಉಲಾಯ್ದ ತಿಂದ ನಾಡು ಹಾಂ ದೆಕ್ಕಲೆ ಓ ಹತ್ತೋಡು ಅಂದ ಹಾಲು ಗುರ್ದಿನ ತೋಜು మన తోటోడు పప్పాయిత మర ఉండు 2-3 అలా ఇట్ట కొయ్యారట అలా ఇటు పరందదు ಕೆಲವು ನಾವು ಲಂಚದ ಪಪ್ಪಾಯಿತ ಮರಡು ಪರಂದದನು ಇಂಕಂಜಿ ಪಪ್ಪಾಯಿ ತಿನ್ಪನ ಸೀನ್ ಉಂಟು ತುಲೆ
ಚೀರೋಡದು ಇದು ಪತ್ತೊಂದು ಪೋಲಿ ಆಗಿ ಆತ ಕಿನ್ನೆ ಮಲ್ಪನ ಬಿಡ್ಚ ಅಂದದ್ಯಾ ಬದುಕುವ ಪಪ್ಪಾಯಿ ಕಟ್ ಮಲ್ಪಲೆ ಕಡೆ ಕುಡಿ ಗೊತ್ತಾಪಣ ಐಟು ಮಲ್ಲ ಮಲ್ಲ ಪೀಸ್ ಪತ್ತೊಂಡಲ್ಲಿ ಇರ್ತೀನಿ ತೋರದ ಆಯ್ಸಲೇ ನಾಗು ಕೈಟ್ಬೋದು ಕೊಯ್ನಿ ಮೆಲ್ಲ ಬಂಜಿದಲ್ಪ ಪರಂದು ಪಪ್ಪಾಯಿ ಮೆಲ್ಲ ಬಂಜಿ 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 ದೊಡ್ಡಗಿತ್ತೆ ಅಂದು ಅಲ್ಲ ನಾಗು ದೇತೋನಿಯಾ ಅಲ್ಲ ಪೊಡಿ ಅಂಡು ಬರ್ದಿದ್ದು ಒಂಜಿ ತುಂಡಿ ಅವು ಕಿನ್ನೆ ಆತ್ಮಲ್ಲ ಬಿಡ್ಚಿ ಇಂಕೆ ಕಿನ್ನೆ ಯಾವ ನಿಕೊಲ್ ತಿನ್ನೆ ನಮ್ಮ ಎದಗಲ ತಿನ್ನೊಂದೇ ಅಪ್ಪ ಬಿಡ್ಚಿ ಹಾಕ್ಲೆ ಬಿಡ್ಚಿ ಭಾರಿ ತೀಪೆ ಮರಿಯೊಳಗು ಪಪ್ಪಾಯಿ ತೀಪೆ ಪೂಜದೆ ಒಂದು ಭಾರಿ ತೀಪೆ ಹಾಂ ಎಂಚ ಉಂಡು ತೀಪೆ ಅದೇ ಸಕ್ಕರೆ ಲೆಕ್ಕ ಉಂಡದ ಶುಗರ್ ದಕ್ಲೆಗೆ ಆಯ್ತಾ ಒಂಜಿ ತುಂಡು ಚೂಲಿಲ್ಲ ತಿನ್ನೋಡಿಗೆ ಆಯ್ತಾ ಚೂಲಿಡಿ ಇನ್ಸುಲಿನ್ ಉಂಟು ಪಪ್ಪಾಯ್ದ ಮಸ್ತ್ ಆತು ಒಂಜಿ ಗಡಿ ತಿಂದಾಗಿನ ಒಂದು ತುಂಡು ಚೂಲಿ ತಿನ್ನೋಡಿಗೆ ಚೂಲೆ ತೋಟದ ಬೇಲೆ ಕ್ಲೀನ್ ಆಂಡು ಅಬ್ಬಿಡಾಂಡು ಕಾಂಡು ಹಿಡ್ದಿದ್ದ ಮಟ್ಟ ನಶೀಬು ಬರ್ಸೈಜಿ ಅಲ್ಲ ಇತ್ತ ಪನಿ ಬುರ್ರೆ ಶುರುವಾಂಡು ಇನ್ನು ತಾರೀಕು ಜೂನ್ ತಾರೀಕು ನಾಗು 27 ತಾರೀಕು ಎಂಕಲು ಅಂತ ಮೊದಲ ಪಣ್ಣೆ ಬೇಗ ಅಂಡು ಅಂಡಲ್ಲ ಎಂಕಲ್ಲ ತೋಟದ ನೀರು ಪಿದಾಯಿ ಪೋಪುಜಿ ತೋಟದ ನೀರು ಪಿದಾಯಿ ಪೋಚಿಂದ ಅಂಡ ಬೇಗ ಮೊದಲು ಪಾಡೋಲಿ ದಾಲ ತೊಂದರೆ ಹೆಚ್ಚು ಅದೇ ನಮ್ಮ ಪಪ್ಪಾಯಿದ ಗಿಡ ಗೆಲ್ಲಡ್ಲಾತ ನಾನು ಆಯ್ತಾ ಕೊಡಿ ಕಡ್ಪೋಡು ತುಲವಲಂಜಿ ಉಂಡು ಪಪ್ಪಾಯಿ ಮಿತ್ತೊಂಜಿ ಪರ್ಂದದು ಕುರಿದನಿಯಾ ನಾಗು ಮಿತ್ತು ಪರ್ಂದದು ಕುರಿದಂಡ ಅದೇ ಪರಾಬಿ